ತುಳು ಬಂಧುಲೆಗ್ ಸೊಲ್ಮೆಲು. ಯಾನ್ ಪುರುಷೋತ್ತಮ ಬಲ್ಯಾಯೆ. ಉಂದು ಎನ್ನ ತುಳು ಬದುಕು ಯೂಟ್ಯೂಬ್ ಚಾನೆಲ್. ಇನಿ ಯಾನ್ ಪಣಿಯರೆ ಪೋಪಿನವು ಅಲಿಕುಂಜೆ ಬೊಕ ಪಿಲಿಕುಂಜೆದ ನಡುಟು ಸಿರಿ ತನ್ನ ಕಡೆತ ದಿನೊನು ಎಂಚ ಅಂತ್ಯ ಮಲ್ತೊಲು ಪನ್ಪಿನ ವಿಷಯ. ಅಂಗರಜಾಲು ಬರ್ಕೆಡ್ ಸಿರಿ ಸಮ್ಮನೊದ ವಣಸ್. ಸಿರಿ ಕೊಡ್ಸರಾಳ್ವನ ರಡ್ಡನೇ ಮದ್ಮೆ ಆಯಿ ಬೊಕ್ಕ ಕೊಟ್ರಪಾಡಿಡ್ ಸಿರಿ ಬೊಕ್ಕ ಸಾಮು ಒಪ್ಪತಪ್ಪ ಇತ್ತೆರ್ಗೆ. ಈ ಸಂದರ್ಭೊಡು ಸಿರಿ ಬಂಜಿನಾಲ್ ಆಪೋಲು. ಅಂಚಾದ್ ಸಾಮುಗು ತನ್ನ ತಂಗಡಿ ಸಿರಿನ ಮಿತ್ತ್ ಬಾರಿ ಮೋಕೆ ಬರ್ಪುಂಡು. ಸಾಮು ಬೊಕ್ಕ ಸಿರಿ ಬಾರಿ ಅನ್ಯೋನ್ಯತೆಡ್ ಕೊಟ್ರಪಾಡಿಡ್ ಇತ್ತೆರ್ ಪನ್ಪಿನೈನ್ ಬಿನ್ನೆರಾದ್ ಕಾಂತಣ್ಣಾಳ್ವ ಕೊಟ್ರಪಾಡಿಗ್ ಬೈದಿನ ಸಂದರ್ಭೊಡು ಮೆಗ್ದಿ ಪಲ್ದಿ ಸೇರ್ದ್ ಅಟ್ಟಿಲ್ದ ಅಟ್ಟಣೆ ಮಲ್ತಿನ ಮಾಹಿತಿನ್ ಪಾದ್ದನೊಡು ಎಂಕುಲು ವಿವರವಾದ್ ತೂಪ. ಸಾಮುಗು ಜೋಕುಲಿಜ್ಜಾಂಡಲಾ ಬಂಜಿನಾಲ್ ಸಿರಿನ ಮಿತ್ತ್ ಮೋಕೆ ತೋಜಾವರೆ ಇಂದುಲ ಒಂಜಿ ಕಾರಣ. ಬಂಜಿನಾಲ್ ಸಿರಿನ ಸಾಮುನ ಅಪ್ಪೆಲ್ ಅಂಗರಜಾಲು ಬರ್ಕೆಗ್ ಸ್ವತಃ ಸಾಮುನ ಪಲಯೆ ಬಾಮುಕಿಲ್ಲೆನೇ ಬತ್ತದ್ ತಮ್ಮನೊಗು ಲೆಪ್ಪುವೆ. ಸಾಮುನೊಟ್ಟುಗು ಸಿರಿ ಅಂಗರಜಾಲು ಬರ್ಕೆಗ್ ಪೋಪೊಲು. ಸಿರಿ ಈ ಸಂದರ್ಭೊಡು ತಿಂಗೊಲು ಜಿಂಜಿದ್ ಪೆದ್ದಾರೆ ಆತಿನ ಬಂಜಿನಾಲ್. ಸಾದಿಡ್ ಸಾಮು ಅಲಿಕುಂಜೆ ಬೊಕ ಪಿಲಿಕುಂಜೆದ ವಿಷಯೊನು ಸಿರಿಗ್ ಪನ್ಪೊಲು. ಸಾಮು ಸಾದಿ ಸಾಗಾರೆ ಬೋಡಾದ್ ಸಿರಿಗ್ ಈ ಮಾಹಿತಿನ್ ಕತೆತ ಲೆಕ್ಕ ಪಂಡ್ದುಪ್ಪೊಲು. ಆಂಡ ಸಿರಿಗ್ ಅಲಿಕುಂಜೆ ಬೊಕ ಪಿಲಿಕುಂಜ ಪಂಡ ಎಯ್ನ ಪಂದ್ ಗೊತ್ತಾಪುಜಿ. ಅಂಗರಜಾಲು ಬರ್ಕೆಡ್ ಬಾಮುಕಿಲ್ಲೆನ ಇಲ್ಲಡ್ ತಮ್ಮನದ ವಣಸ್ ಉಣ್ಣಗ ಸಿರಿ ತಾನ್ ಬೊಕ್ಕ ಅಕ್ಕ ಸಾಮು ಒಂಜೇ ಇರೆಟ್ ಉನ್ಪ ಪಂದ್ ಕೇನುವೊಲು. ಸತ್ಯದ ಸಿರಿಗ್ ಈ ಸಂದರ್ಭೊಡು ತನ್ನ ಜೀವಿತದ ಕಡೆತ ಕಾಲ ಬತ್ತ್ಂಡ್ ಪನ್ಪಿನ ಸುಳಿವು ತಿಕ್ಕುದುಪ್ಪು. ಸಿರಿ ಅಕ್ಕ ಸಾಮುಡ ನಮ ರಡ್ಡ್ ಜನ ಇನಿಮುಟ್ಟ ಪ್ರತಿಯೊಂಜಿನ್ ಪಟ್ಟ್ದ್ ತಿನೊಂದಿತ್ತ. ಇತ್ತೆ ಈ ತಮ್ಮನದ ವಣಸ್ನ್ ರಡ್ಡ್ ಜನ ಸೇರ್ದ್ ಒಟ್ಟುಗುಣ್ಕ ಪಂದ್ ಪಂಡೊಲು. ಆಂಡ ಉಂದೆನ್ ಪನ್ನಗ ನನೊಂಜಿ ವಾಕ್ಯೊನುಲ ಸೇರಿಸಾಯೊಲು. ಸಿರಿ ಸಾಮುಡ ನಮ ರಡ್ಡ್ ಜನ ಶತ ಸಾವಿರ ವರ್ಷ ಒಂಜೇ ಇರೆಟ್ ಒಟ್ಟುಗು ಉಣ್ಕ ಪನ್ಪಿನ ವಾಕ್ಯೊನುಲ ಸೇರಿಸಾಯೊಲು. ಉಂದು ಸಿರಿಗುಪ್ಪುನ ಭವಿಷ್ಯತ್ತದ ದೈವತ್ವದ ದೂರದರ್ಶಿತ್ವ ಬೊಕ ತಾನ್ ಬೊಕ್ಕ ಸಾಮು ಸಿರಿ ಬಳಗೊನು ಸೇರ್ದ್ ಶತ ಶತ ಸಾವಿರ ವರ್ಷ ಈ ಭೂಮಿಡ್ ಆರಾಧನೆ ಮಲ್ತೊಂದು ಬನ್ನಗ ತನ್ಕುಲೆಗ್ ಕೊರ್ಪಿನ ಪವಿತ್ರವಾಯಿನ ಅಗೆಲುನ್ ಒಟ್ಟುಗು ಎತ್ತೊನ್ನುಗ ಪನ್ಪಿನ ಮಾರ್ಮಿಕ ಚಿಂತನೆದ ಗಾಂತಾರೊನುಲಾ ತೋಜಾವುಂಡು. ಮುಲ್ಪ ಸಿರಿ ನಿಜವಾದಲ ಸತ್ಯದ ಮಗಲ್ ಪನ್ಪಿನೈನ್ ಸಾಬೀತ್ ಮಲ್ತೋಲು. ಅಲಿಕುಂಜೆ ಬೊಕ್ಕ ಪಿಲಿಕುಂಜೆ ಪನ್ಪಿನ ನಿಗೂಢ ಶಬ್ದೊಲು. ಅಂಗರಜಾಲು ಬರ್ಕೆಡ್ ಸಮ್ಮಾನದ ಒಣಸ್ ಮಲ್ತದ್ ಬಚ್ಚಿರೆ ಪೋಲು ತಿಂದ್ದ್ ಬಾಮು ಕಿಲ್ಲೆಯರೆನ ಅನುಮತಿಗೆ ತೋಂದು ಕೊಟ್ರಾಡಿಗ್ ವಾಪಸ್ ಬರ್ಪೆರ್. ಒಣಸ್ಗ್ ಪೋನಗ ಸಿರಿ ಕೇಂಡಿನ ಅಲಿಕುಂಜೆ ಬೊಕ್ಕ ಪಿಲಿಕುಂಜೆ ಪನ್ಪಿನ ರಡ್ಡ್ ಶಬ್ದೊಲೆನ ಅರ್ಥೊನು ಕುಡ ಸಾಮುಡ ಕೇನುವೋಲು. ಅಪಗ ಸಾಮು ಉಂದೆನ್ ದಿನೊ ತುಂಬುದಿನ ಬಂಜಿನಾಲಾಯಿನ ಸಿರಿ ಕೇನರೆ ಬಲ್ಲಿ ಪಂದ್ ಪನ್ಪೊಲು. ಆಂಡ ಸಿರಿ ಉಂದೆನ್ ಪನೊಡೇ ಪಂದ್ ಹಟ ಮಲ್ಪುವೊಲು. ಸಾಮು ಉಂದು ಒಂಜಿ ಬಂಜಿನಾಲ್ ಪೆತ್ತ ಬೊಕೊಂಜಿ ಬಂಜಿನಾಲ್ ಪೊಂಜೋ ಪಂಡ್ದ್ ಪನ್ಪೊಲು. ಆಂಡ ಈ ರಡ್ಡ್ ಪುದಾರುಲು ಸಾದಿದ ನಡುರು ತಿಕ್ಕುನ ಓವೋ ರಡ್ಡ್ ಪ್ರದೇಶೊಲೆನ ಪುದಾರ್ ಪಂಡ್ದ್ ನಮ ತೆರಿಯೊನೊಲಿ. ಕುಂಜೆ ಪಂಡ ಗುಡ್ಡೆಡ್ ಇಪ್ಪುನ ಗುಹೆತ ಲೆಕ್ಕಂದಿನ ಪ್ರದೇಶೊ. ನಮ ಕೆಲವು ಪ್ರದೇಶೊಲೆಗ್ ಕುಂಜ ಪಂದ್ ಪನ್ಪ. ಉದಾಹರಣೆಗ್ ಕುಂಜಾರುಗಿರಿ, ಬಳ್ಕುಂಜ, ರಾಮಕುಂಜ ಇಂಚಿತ್ತಿನ ಪ್ರದೇಶೊಲು. ಪಿಲಿಕುಂಜ ಪಂಡ ಪಿಲಿ ಇಪ್ಪುನ ಪಂಜಾರ. ಬಂಜಿನಾಲ್ ಪೊಂಜೊವು ಸಿರಿಗ್ ಅಲಿಕುಂಜ ಬೊಕ ಪಿಲಿಕುಂಜ ಪನ್ಪಿನ ಪುದಾರುಲು ಪೋಡಿಗೆನ್ ಸೃಷ್ಟಿ ಮಲ್ಪು ಪಂಡ್ ಸಾಮು ಸಾದಿಡ್ ನೆತ್ತ ಅರ್ಥೊನು ಪಂತಿಜೋಲು. ದುಂಬಗ್ ಸಿರಿ ಬಂಜಿ ಬೇನೆ ಬತ್ತದ್ ಸಿರಿ ಸೊನ್ನೆನ್ ಪೆದ್ದ್ದ್ ಮಾಯವಾಯೊಲು. ಅಂಚಾದ್ ಬುದ್ಧಿವಂತೆರಾಯಿನ ಪಾಡ್ದನಗಾರೆರ್ ಈ ವಿಷಯೊನು ಸೂಕ್ಷ್ಮವಾದ್ ಅಲಿಕುಂಜೆ ಪಿಲಿಕುಂಜೆ ಪನ್ಪಿನ ರೂಪಕೊಡು ಪಂಡ್ದುಪ್ಪುವೆರ್. ಆಂಡ ಅಲಿಕುಂಜೆ ಬೊಕ್ಕ ಪಿಲಿಕುಂಜೆ ಪನ್ಪಿನ ಶಬ್ದೊಗು ನಿಗೂಢವಾಯಿನ ಅರ್ಥ ಇಪ್ಪುನ ಸಾಧ್ಯತೆಲಾ ಉಂಡು. ನನ ಅಲಿಕುಂಜೆ ಬೊಕ್ಕ ಪಿಲಿಕುಂಜೆ ಪನ್ಪಿನವು ನನೊಂಜಿ ಆಯಾಮೊಡು ತೂನಗ ರಡ್ಡ್ ಜೋಕುಲೆಗ್ ಸೇರ್ದಿನ ವಿಷಯೊ ಆದಿಪ್ಪು. ಮುಲ್ಪ ಒಂಜಿ ಬಾಲೆ ಒರಿಯುಂಡು ನನೊಂಜಿ ಬಾಲೆ ಅಳಿದ್ ಪೋಪುಂಡು ಪನ್ಪಿನ ಸಂಕೇತೊನು ತೋಜಾದಿಪ್ಪು. ಒಂಜಿ ಮಾಹಿತಿ ಪ್ರಕಾರೊ ಸಿರಿ ಅಮರ್ ಜೋಕುಲೆನ್ ಪೆದ್ದಿಯೊಲು. ಐಟ್ ಒಂಜಿ ಆಣ್ ಬಾಲೆ ಬೊಕ್ಕ ನನೊಂಜಿ ಪೊಣ್ಣು ಬಾಲೆ. ಈ ಅಮರ್ ಜೋಕುಲೆಟ್ ಆಣ್ ಬಾಲೆ ಪೆದ್ದಿನಗನೇ ಸೈತ್ ಪೋಪುಂಡುಗೆ. ಆಣ್ ಬಾಲೆಗ್ ದೇವಕುಮಾರೆಂದ್ ಬೊಕ್ಕ ಪೊಣ್ಣು ಬಾಲೆಗ್ ಸೊನ್ನೆಂದ್ ಪುದಾರ್. ಈ ದೇವಕುಮಾರನ್ ವೀರಭದ್ರ ಕುಮಾರೆಂದಲಾ ಲೆಪ್ಪುವೆರ್. ಎನ ಒಂಜಿ ಸಿರಿ ಪಾತ್ರಿಣಿ ಟಿವಿ ಸಂದರ್ಶನಡ್ ಈ ವಿಚಾರನ್ ಪನ್ಪಿನೈನ್ ಯಾನ್ ಕೇಂಡೆ. ತುಳುನಾಡ್ದ ಕೆಲವು ದೇವಸ್ಥಾನೊಲೆಟ್ ಬೊಕ್ಕ ದೈವಸ್ಥಾನೊಲೆಟ್ ಅಬ್ಬಗದಾರೆಗೆರ್ ವೀರಭದ್ರನ ಎಡಬಲದ ಮರ್ಗಿಲ್ಡ್ ಇಪ್ಪುನ ಲೋಹದ ಬೊಕ್ಕ ಮರತ ಉರುಕುಲು ನೆಕ್ಕ್ ಸಾಕ್ಷಿಯಾದುಂಡು. ಸಿರುಕುಲೆಗ್ ಬೊಕ್ಕ ವೀರಭದ್ರಗ್ ಸಂಬಂಧನೇ ಇಜ್ಜಾಂಡ ಈ ರೀತಿದ ಆರಾಧನಾ ಮೂರ್ತಿಲೆನ್ ನಮ ತೂವರೆ ಸಾಧ್ಯ ಇಜ್ಜಿ. ಪುಟ್ಟುನಗನೆ ಸೈತಿನ ದುರಂತದ ಪರಿಸ್ಥಿತಿನ್ ಅಳಿಕುಂಜಾಂದ್ ಪಂಡ ಒರಿದಿನ ಸೊನ್ನೆ ಪಿಲಿಕುಂಜ ಪಂದ್ ಸಮೀಕರಿಸೋಲಿ. ನನೊಂಜಿ ಅರ್ಥೊಡು ತೂನಗ ಸಿರಿ ಪೆದ್ದಿದಿನ ಬಾಲೆ ಕುಮಾರೆ ಅಳಿದ್ ಪೋದು ಸೊನ್ನೆ ಮಾತ್ರ ಒರಿಯೊಲು. ಸಿರಿ ಪೊನ್ನೆದ ಮರತಡಿಟ್ ಸೊನ್ನೆ ಬಾಲೆನ ಜನನ. ದುಂಬಗ್ ಸಿರಿ ಸನ್ನೆ ತೋಡುದ ಬರಿಟಿಪ್ಪುನ ಬೊಲ್ದು ಸಿರಿ ಪೊನ್ನೆದ ಮರತಡಿಟ್ ಕುಲ್ಲುದುಪ್ಪುನಗ ಆಲೆಗ್ ಬಂಜಿ ಬೇನೆ ಸುರಾಪುಂಡು. ಸಿರಿ ಬಾಲೆ ಸೊನ್ನೆನ್ ಸಿರಿ ಪೊನ್ನೆದ ಮರತಡಿಟೇ ಪೆದ್ದಿಯೊಲು. ನೆತ್ತ ವಿವರಣೆ ಶ್ರೀಮತಿ ರಾಮಕ್ಕ ಮುಗ್ಗೆರ್ತಿ ಮೇರ್ ಪನ್ತಿನ ಸಿರಿ ಪಾದ್ದನೊಡು ಇಂಚ ಬರ್ಪುಂಡು. ಬೊಲಿಯ ಸಿರಿ ಪೊನ್ನೆದ ಮರತಡಿಟ್ ಬತ್ತದ್ ಸಿರಿ ಕುಲ್ಲುವೆರ್. ಬಾಲೆಕ್ಕೆ ಸಿರಿನ ಸಿರಿವುಲ್ಲ ಮೋನೆಡ್ ಪುಲಿವುಲ್ಲ ಬೇನೆ ಬರ್ಪುಂಡು. ಓ ಅಕ್ಕೆರೆ ಓ ಅಕ್ಕೆರೇಂದ್ ಲೆಪ್ಪುವೆರ್ ಸಿರಿ ಆರ್. ಎಂಕ್ ಬೆರಿಟ್ ಬರ್ಪುಂಡು ಬೆರ್ಮ ದೇವರ ಬೇನೆ. ಬಂಜಿಡ್ ಬರ್ಪುಂಡು ಬಾಲೆದ ಬೇನೆ. ಎಂಕ್ ಉಂದು ನಡೆತ್ ನಾಲೆಜ್ಜಿ ಎದ್ದಡಿಯರೆ ತೀರುಜ್ಜಿ ಅಕ್ಕೆರೇ ಪನ್ಪೆರ್ ಸಿರಿಯಾರ್ ಪಲಿ ಸಾಮೋಳೊದಿಗ್. ಸನ್ನೆ ತೋಡುದ ಬೊಲಿಯ ಸಿರಿ ಪೊನ್ನೆದ ಅಡಿಟ್ ಮೂಡಾಯಿ ಪೋತಿನ ಬತ್ತಿ ಗೆಲ್ಲುಗೆ ಕೈ ಕೊರ್ದು ನಾರಾಯಣ ದೇವರೇ ಇಂದ್ ಬೆರ್ಮರೆನ್ ಸುಗಿತೆರ್. ತೋಜುನ ಬೇನೆಗ್ ಸತ್ಯಮಾ ಲೋಕದ ಸಿರಿಗೆನ ಮುಕ್ಕಾಲು ಮೂಜಿ ಗಳಿಗೆಡ್ ಸನ್ನೆ ತೋಡುಡು ಬೊಲಿಯ ಸಿರಿ ಪೊನ್ನೆದ ಅಡಿಟ್ ಪೊಣ್ಣು ಬಾಲೆನ್ ಪೆದ್ದ್ ಪೆದಿಮಾನ ಪೋತೆರ್ ಓ ಸಿರಿಯೇ ಸಾಮೋ ಕೇನೊಡು. ಸನ್ನೆ ತೋಡುದ ಪೊನ್ನೆ ಮರತ ಗೆಲ್ಲುಗೆ ಕೈ ಕೊರ್ದು ಪೆದ್ದುನ ಬೇನೆಡ್ ಬುಲ್ತೊಂದಿತ್ತನ ಸಿರಿ ಪೊಣ್ಣು ಬಾಲೆಗ್ ಜನ್ಮ ಕೊರಿಯೊಲು. ಸಿರಿಗ್ ಬೇನೆ ಬನ್ನಗ ಸಾಮು ದಾಲಾ ಮಲ್ಪರಾವಂದೆ ತೂವೊಂದಿತ್ತೊಲು. ಅಪಗ ಆಡೆಗ್ ಒರಿಯೆ ಬಡ ಬೆರಣೆ ಬರ್ಪೆ. ಆಯೆ ಸಿರಿಗ್ ಸಹಾಯ ಮಲ್ಪುವೆ. ಆಯೆ ಬೇತೆ ಏರ್ಲ ಅತ್ತ್ ಸಿರಿ ನಮಗೆ ಕುಮಾರನೆ. ಆಯೆ ಸಾಮುಡ ಕೊಟ್ಟರಾಡಿಗ್ ಪೋದು ಒಂಜಿ ಬಿಸತ್ತಿನ ಕಣ ಪಂಡ್ದ್ ಕಡಪುಡುವೆ. ಅಲ್ಪ ಇತ್ತಿನ ಅಪ್ಪೆ ಬೊಕ ಮಗೆ ದುಂಬಗ್ ದಾನೆ ಮಲ್ಪೊಡು ಪನ್ಪಿನೈನ್ ತಯಾರ್ ಮಲ್ಪುವೆರ್. ಸಿರಿ ಅಲ್ಪ ಒಂಜಿ ಕಂಗ್ನ್ ಸೃಷ್ಟಿ ಮಲ್ತ್ದ್ ಐತ ಪಾಲೆಡ್ ಬಾಲೆನ್ ಜೆಪುಡಾವೊಲು. ಸತ್ಯಮಾಲೋಕದ ಸಿರಿಗೆ ತನ್ನ ಬದ್ಕ್ದ ಅಂತ್ಯ ಬತ್ತ್ಂಡ್ ಪಂಡ್ದ್ ತೆರಿದ್ ಸಾಮುಗು ಬಾಲೆನ್ ಕೊರ್ದು ಉಂದೆನ್ ಜಾಗ್ರತೆಡ್ ಸಾಂಕ್ಲ ಪಂಡ್ದ್ ಎನನ್ ಮಗೆ ಕುಮಾರೆ ದಲ್ಯೊ ಪಾಡ್ದ್ ಲೆತ್ತೊಂದುಲ್ಲೆ ಇತ್ತೆನೆ ಪೋವೊಡು ಪಂಡ್ದ್ ಪನ್ಪೊಲು. ಈ ಬಾಲೆನ್ ಕಾನಬೊಟ್ಟುದ ಅಜ್ಜೆರೆಗ್ ಮುಟ್ಟಾವೊಡು ಪಂಡ್ದ್ ಸಾಮುಡ ಪಂಡಿನೈತ ಪಿರವುಡು ಸಾಮು ಮಾಯವಾಪಿನ ವಿಷಯ ಸಿರಿಗ್ ದುಂಬೇ ತೆರಿದಿತ್ತ್ಂಡ್ ಪಂಡ್ದ್ ಪನೊಲಿ. ಕಾನಬೊಟ್ಟು ಸಾಮುನ ಅಪ್ಪೆಲ್, ಸಾಮುನ ಅಪ್ಪೆ ಇಲ್ಲದಕುಲು ಮಾತ್ರನೇ ಸಾಮು ಲೆಕ್ಕನೆ ಬಾಲಿನ ಸಾಂಕರ ಸಾಧ್ಯತೆ ಉಂಡು ಪನ್ಪಿನ ಆಶಯನ್ ತೂವೊಲಿ. ನನೊಂಜಿ ಆಯಾಮೊಡು ತೂನಗ ಸಾಮುಗು ಜೋಕುಲಿಜ್ಜ ಪನ್ಪಿನ ವಿಷಯೊ ಆಲ್ ಅಪ್ಪಿಲ್ಲಗ್ ಕೊರಡಾಯಿನ ಬಾಲಿನ್ ಪೆದ್ದಾಂದೆ ಮಾತ್ರ ಮಾತೃಮೂಲೀಯ ವ್ಯವಸ್ಥೆಡ್ ಸಂಸಾರ ದುಂಬುಗು ಪೋಪುಜಿ. ಸಾಮುನ ಅಂತರಾಳದ ಈ ಆಸೆನ್ ಆಲ್ ಸೈಪಿನಡ್ ದುಂಬು ಸಾಮು ಒಂಜಿ ಪೊಣ್ಣು ಬಾಲೆನ್ ತನ್ನ ಅಪ್ಪೆಲೆಗೆ ಕೊರ್ದು ದುಂಬಾಗ್ ಸಂಸಾರ ನಡಪುನ ಉದ್ದೇಶೊಲಾ ಸಿರಿಗಿತ್ತ್ಂಡ್. ನನ ಮಾಯದ ಜಗತ್ತಿಡ್ ಬೊಳ್ಯೊಟ್ಟುಗು ಮಾಯವಾತಿನ ಅಪ್ಪೆ ಮಗೆ. ದೈವಾಂಶ ಸಂಭೂತರಾಯಿನ ವ್ಯಕ್ತಿಲು ಮಾಯವಾಯಿ ಬೊಕ್ಕ ಮಾಯದ ಜಗತ್ತ್ಗ್ ಸೇರ್ದ್ ಆರಾಧನೆಗೆ ತೂನೈನ್ ದೇವಾರಾಧನೆಡ್ ನಮ ತೂಪ. ಸಿರಿ ಕುಮಾರೆ ಬೊಕ ದಾರುನು ಮಾಯ ಮಲ್ತ್ಂಡ ಸಿರಿನ ಮಗಲ್ ಸೊನ್ನೆ ಮೆಗ್ದಿ ಗಿಂಡೆನೆ ಮಾಯ ಮಲ್ದೊಲು. ಸೊನ್ನೆನ್ ಕುಮಾರೆ ಮಾಯ ಬಲ್ತ್ದ್ ಕಂಡೇವುಗು ಪೋಲ ಪಂಡ್ದ್ ತಾನ್ ವರ್ಷಗೊರ ಭೇಟಿಯಾಪೆ ಪಂಡ್ದ್ ಪನ್ಪೆ. ಸಿರಿನ ಕುಮಾರೆ ಮಾಯ ಮಲ್ತ್ದ್ ಬೊಳ್ಯೊಟ್ಟುಗು ಲೆತೊಂದು ಪೋಪೆ. ಅಬ್ಬಗದ ಅರಗರ್ ಬೋಳದ ಅರಸನ ಜೋಕುಲಾಯಿನ ಚೆಲುವೆಗೆ ಚೆನ್ನಿಗರೆನ್ ಮಾಯ ಮಲ್ತ್ದ್ ಅಕ್ಲೆನ್ ಬೆರ್ಮೆರೆ ಓಲಗೊಡು ಚಾಮರ ಬೀಸುನ ಕೆಲಸನ್ ಕೊರ್ಪೆರ್. ತನ್ಕ್ ಸೆರಂಗ್ದ ಕೊಡಿನ್ ಪತ್ಯೆರೆ ಬತ್ತಿನ ಬೈರಕುಮಾರನ್ ಸಿರಿ ಸೀಮೆಕಲ್ಲ ಪಂಜುರ್ಲಿಯ ಆಲ ಪನ್ಪಿನ ಶಾಪ ಕೊರ್ಪೊಲು. ತನನ್ ಉಪಚಾರ ಮಲ್ತಿನ ಕೋಟಿಪೂಂಜೆರೆ ಮೆಗ್ದಿ ಧರ್ಮು ಮರ್ದೆದಿನಿ ಸಿರಿ ಕುಂತ್ಯಮ್ಮ ದೇವಿಯಾಲ ಪಂಡ್ ವರ ಕೊರ್ಪೊಲು. ಸಿರಿ ಮಾಯವಾಪಿನ ಸಂದರ್ಭೊ ಬಾರಿ ದುಃಖೊದ ಭಾಗವಾದ್ ಶ್ರೀಮತಿ ರಾಮಕ್ಕ ಮುಗೇರ್ತಿನ ಸಿರಿ ಪಾಡ್ದನೊಡು ಇಂಚ ಬರ್ಪುಂಡು. ಇನಿ ಬಾಲೆನ್ ಸಿರಿ ಕೈಯೇರ್ದ್ ಕೊರಿಯೆರ್. ಇನಿ ಬಾಲೆನ್ ಸಿರಿ ಕೈಯೇರ್ದ್ ಕೊರಿಯೆರ್. ಇನಿ ಎಂಕ್ ಮಾಯಗ್ ಪೋಯರೆ ಓಲಗ ಆಂಡ್. ಇನಿ ಎಂಕ್ ಮಾಯಗ್ ಪೋಯರೆ ಓಲಗ ಆಂಡ್. ಈರ್ ಇನಿ ಪೋಲೆ ಅಕ್ಕೆರೇ ಪೊರ್ಲುಡು ಪೋಲೆ. ಈರ್ ಇನಿ ಪೋಲೆ ಅಕ್ಕೆರೇ ಪೊರ್ಲುಡು ಪೋಲೆ. ಎನ ಬಾಲೆನ್ ಪೊರ್ಲುಡು ಪೊಲ್ಯೊಡು ಸಾಂಕ್ಲೇಂದ್ ಪಂಡೇರ್. ಎನ ಬಾಲೆನ್ ಪೊರ್ಲು ಪೊಲ್ಯೊಡು ಸಾಂಕ್ಲೇಂದ್ ಪಂಡೇರ್. ಸಿರಿಯಾಂಡಲಾ ಪೋ ಪೋತೇರ್ಗೆನಾ ಇನಿ ಬೊಳ್ಯೊಟ್ಟುಗು. ಸಿರಿ ಬಜ್ಜೆದ ಪೊರ್ಲು ಕಂಗ್ನ್ ಸೃಷ್ಟಿ ಮಲ್ತ್ದ್ ಐತ ಪಾಲೆಡ್ ಬಾಲೆನ್ ಜೆಪುಡಾಯೊಲು. ಅಪಗ ಬಾಲೆ ಜೋರುಡೆ ಬುಲ್ತ್ಂಡ್. ಪೆದ್ಮೆದಿ ಸಿರಿನ ಕಜಲ್ನ್ ಅಲ್ಪನೇ ಕೌಂತೊಲು. ಆಂಡ ಅಡೆಗ್ ಕುದ್ಕೆಲು ಬತ್ತ್ದ್ ನೆಲಗರ್ಪರೆ ಸುರು ಮಲ್ತ. ಸಿರಿ ದುಂಬಗ್ ಮುಲ್ಪ ಕುದ್ಕನ ಸಂತಾನನೇ ಇಜ್ಜಾನ್ ಲೆಕ್ಕ ಪೋವಡ್ ಪಂದ್ ಶಾಪ ಕೊರ್ಪೊಲು. ಅಲ್ಪನೆ ಕೆದುನು ಸೃಷ್ಟಿ ಮಲ್ತ್ದ್ ಐಟ್ ಮೀಯೋಲು. ಈ ಸಂದರ್ಭೊಡು ಬೊಳ್ಯೊಟ್ಟುದ ಬೊಗರಿ ಮರೊಟು ಕುಲ್ಲುದು ಕುಮಾರೆ ಕಿಲೆಪುವೆ. ಅಪಗ ಸಿರಿ ಮಗ ಎಂಕ್ ದಲ್ಯನು ತಯಾರ್ ಮಲ್ಪುಲ ಯಾನ್ ಬರ್ಪೇಂದ್ ಪಂಡೊಲು. ಕುಮಾರೆ ಅಪಗನೆ ಅಲ್ಪ ಪ್ರತ್ಯಕ್ಷವಾದ್ ಮಲ್ಲ ಒಂಜಿ ಬೊಲ್ಲೊನು ಸೃಷ್ಟಿ ಮಲ್ತೆ. ಆ ಬೊಲ್ಲೊಡು ಬಾಲೆ ಸೊನ್ನೆ ಕಾನೊಟ್ಟುದು ಪೋಪಿನ ವರ ಕೊರ್ಪೆ. ಅಬ್ಬ ನಡ್ಕೊಡು ಕುಮಾರಗ್ ಸಿರಿ ಪಾತೆರ ಕೊರ್ಲೆಕ್ಕನೆ ಮಗನೊಟ್ಟುಗು ಬೊಳ್ಯೊಟ್ಟುದ ಆಲಡುಗು ಪೋಯೋಲು. ಕುಮಾರೆ ಬೊಳ್ಯೊಟ್ಟುಡು ಜೋಡು ಗುಡಿಕೆಲೆನ್ ಕಟ್ಟಾದ್ ತನ್ನ ಅಪ್ಪೆಗಾದ್ ಬಲಭಾಗೊಡು ಜಾಗ ದೀತೆ. ಅಂಚಾದ್ ಅಕುಲು ಬೊಳ್ಯೊಟ್ಟುಗು ಬಾಯಲೆಡ್ ಪೋದು ಮಾಯ ಆಯೆರ್. ಅಬ್ಬನಡ್ಕದ ಕಾಡ್ಡ್ ದುರಂತ ಮಾಯವಾತಿನ ಕುಮಾರನ ಪ್ರಾಯೊ ನಲ್ಪತ್ತೊಂಜಿ ದಿನ. ಕುಮಾರನ ಮಾಯ ಮಲ್ಪುನ ಸಂದರ್ಭಡ್ ಸಿರಿ ನನ ಕೆಲವೇ ದಿನೊಟು ಯಾನ್ಲ ನಿನ್ನಾಡೆಗೆ ಬರ್ಪೆ ಪಂಡ್ದ್ ಆಯನ ಸಮದಾನ ಮಲ್ತಿತ್ತೋಲು. ಅಪ್ಪೆಡ್ದ್ ಬೇತೆ ಆತಿನ ಬಾಲೆ ಕುಮಾರೆ ಮಾಯೊಡು ತನ್ನಪ್ಪೆಗಾದ್ ಕಾತೋಂದಿತ್ತಿನೈನ್ ನಮ ಮುಲ್ಪ ತೂವೊಲಿ. ಕೋರಿಲು ರಾತ್ರೆ ಕರಿದ್ ಪುಲ್ಯದ ಜಾವೊಡು ಕಿಲಪೆರೆ ಸುರು ಮಲ್ಪುಂಡು. ಸಾಂತ್ರ ಪೂಂಜೆ ಕುಮಾರೆ ಈ ಪೊರ್ತುಡೇ ಕಿಲೆತ್ದುಪ್ಪುವೆ. ಸಾಮಾನ್ಯವಾದ್ ಕುದ್ಕೆಲು ಸರಿ ರಾತ್ರಿಡೇ ಬರ್ಪ. ಸಿರಿ ಅಲಿಕುಂಜೆ ಪಿಲಿಕುಂಜೆತ ನಡುತ ಪ್ರದೇಶೊಡು ಇಡೀ ರಾತ್ರಿ ಬಾಲೆನೊಟ್ಟುಗಿತ್ತೊಲು. ಅಬ್ಬ ನಡ್ಕೊಡು ದುರಂತವಾದ್ ಮಾಯವಾತಿನ ಬಾಲೆ ಕುಮಾರೆ ಬತ್ತ್ದ್ ಈ ಪೊರ್ತುಡು ತನ್ನ ಉಪದ್ರನ್ ತೋಜಾವೆ. ಇಂಚಿತ್ತಿನ ನಂಬಿಕೆಲು ತುಳುನಾಡುಡುಂಡು. ಕುಟುಂಬದ ದುರಂತವಾದ್ ಸೈತಿನ ಪ್ರೇತಾತ್ಮೊಲು ಸೀಕ್ದ ಸಂದರ್ಭಡ್ ಬತ್ತ್ದ್ ಉಪದ್ರ ಕೊರ್ಪುನ ಜಾಸ್ತಿ. ಸಿರಿಗೆ ತನ್ನ ಮರಣ ಕಾಲೊಡು ಅಬ್ಬ ನಡ್ಕೊಡು ಸೈದಿನ ಮೋಕೆದ ಬಾಲೆ ಕುಮಾರೆ ಕಣ್ಣ್ಗ್ ತೋಜಿದಿಪ್ಪುವೆ. ಆಲ್ ಕುಮಾರ ಕುಮಾರ ಪಂದ್ ಲೆತ್ತ್ದಿಪ್ಪುವೊಲು. ಪುರುಬಾಲೆ ಸೊನ್ನೆ ನೊಟ್ಟುಗು ಕುಮಾರೆಲಾ ನೆನೆಪಾದಿ ಆದಿಪ್ಪು. ಅಂಚಾದ್ ಮರಣದ ಕಡೆತ ಗಳಿಗೆಡ್ ಯಾನ್ ಬೊಳ್ಯೊಟ್ಟುಗು ಬರ್ಪೆ ಪಂದ್ ಪಂತೊಲು. ಸುರುತ ಕೋರಿ ಕಿಲಪನಗ ಅವು ಕುಮಾರನೇ ಕಿಲೆತಿಲೆಕ್ಕ ಸಿರಿಗ್ ತೋಜುಂಡು. ಅವು ಕುಮಾರನ ಸ್ವರ. ಅಪಗನೆ ಬತ್ತಿನ ಕುಮಾರೆ ತನ್ನಪ್ಪೆ ಸಿರಿಗ್ ಬೊಳ್ಯೊಟ್ಟುಗು ಲೆದೋಂದು ಪೋಯೆ. ಇಂಚ ಸಿರಿ ತುಳುನಾಡ್ದ ಆರಾಧನಾ ನೆಲೆಟ್ ಏಳ್ವೆರ್ ಸಿರಿಟ್ ಒರ್ತಿ ಸಿರಿಯಾದ್ ಐತ ಪ್ರಮುಖ ಭಾಗವಾದ್ ಒರಿಯೊಲು. ನನ ಕೊಟ್ರಪಾಡಿದ ಅರಮನೆತ ತಡ್ಯೊಡು ಮಾಯವಾಯಿನ ಸಾಮು. ಸಾಮು ಒರ್ತಿಯೇ ಪಿರಬತ್ತಿನೈನ್ ತೂದು ಕೊಡ್ಸರಾಳ್ವೆ ಸಿರಿನ ವಿಚಾರ ಕೇಂಡೆ. ಅಪಗ ಸಾಮು ಯಾನ್ ಸಿರಿನ ಅಂತ್ಯೊನು ಪನೊಡಾಂಡ ಎಂಕ್ ಕಂಡೊಡು ಒಂಜಿ ಕಾಸ್ಟುನು ಮಲ್ಪುಲೆ ಪಂದ್ ಪಂಡೊಲು. ಐಡ್ದ್ ಬೊಕ್ಕ ಸಿರಿ ಎಂಚ ಮಾಯವಾಯೊಲು ಪನ್ಪಿನ ವಿಷಯ ಪಂಡೊಲು. ಮುಲ್ಪ ಸಾಮುನ ಹೇಳಿಕೆ ಬಾರಿ ಪ್ರಾಮುಖ್ಯವಾದುಂಡು. ದಾಯೆಗ್ ಪಂಡ ಸಿರಿನ ದುರಂತದ ಅಂತ್ಯೊನು ತೂಯಿನ ಸಾಮು ಮಾತ್ರ. ಈ ಘಟನೆಲೆನ್ ಪಿದಾಯಿ ಪ್ರಪಂಚೊಗು ತೆರಿಪಾವುನ ಜವಾಬ್ದಾರಿ ಸಾಮುಗುಂಡು. ಆಂಡ ಸತ್ಯನಾಪುರದ ಸಿರಿನ ಬದ್ಕ್ದ ಕಡೆತ ದುರಂತ ಕತೆನ್ ಪಂಡ್ ಸಾಮುಲಾ ಸಿರಿ ಬಳಗೊನು ಸೇರುವೊಲು. ನೆಕ್ಕ್ ಸಿರಿನ ಒಂಜಿ ಶಾಪಲೋ ಕಾರಣ ಪಂಡ್ ಪನ್ಪೊಲು. ಸಿರಿನ ಕಡೆತ ದುರಂತೊನು ಪಂಡ್ ಸಾಮುಲಾ ಮಾಯ ಆಪೋಲು ಪನ್ಪುನ ಸಿರಿನ ಒಂಜಿ ಶಾಪಲಾ ಉಂಡು. ದುಂಬಗ್ ಈ ಕಥಾನಕೊನು ಕೊಡ್ಸರಾಳ್ವೆನೇ ಪ್ರಪಂಚಗ್ ಪನೊಡಾಪುಂಡು. ಸಾಮು ಸಿರಿನ ಬದ್ಕ್ದ ಕಡೇತ್ ನಡತಿನ ಪೂರಾ ಘಟನೆಲೆನ್ ಪಂಡ್ದ್ ಇಲ್ಲದ ತಡ್ಯಡೇ ಬೂರ್ದು ಸೈಪೋಲು. ಅಲಿಕುಂಜೆ ಬೊಕ ಪಿಲಿಕುಂಜೆದ ನಡುಟು ಸಿರಿ ಎಂಚ ಮಾಯ ಆತೊಲು ಪಂಡ್ ಸಾಮು ಪಂಡ್ದ್ ಕೊಟ್ಟರಾಡಿದ ಏಲ್ ಅಂತರೊದ ಕತ್ತಲೆದ ಕೋಣೆಗ್ ಪೋಪೆ ಪಂಡ್ದ್ ಉಲಾಯಿ ಪೋವರೆ ಪಿದಾಡ್ನಗ ತಡ್ಯಡೇ ಬೂರ್ದು ಸೈಪೋಲು. ಅಲಿಕುಂಜ ಬೊಕ ಪಿಲಿಕುಂಜನ್ ಕುಡೊಂಜಿ ಆಯಮೊಡು ತೂನಗ ಮೂಲು ಸಿರಿ ಬೊಕ ಸಾಮು ಸೈತಿನ ದುರಂತೊನು ಜಾನಪದ ಪಾಡ್ದನಗಾರೆರ್ ಅಲಿಕುಂಜ ಬೊಕ ಪಿಲಿಕುಂಜ ನಡುಟು ನಡತಿನ ಘಟನೆ ಪಂಡ್ದ್ ನಿಗೂಢವಾದ್ ಪಂಡಿಪ್ಪುವೆರ್ ಪನ್ಪಿನ ಒಂಜಿ ಸಾಧ್ಯತೆ ಉಂಡು. ಸಾಮು ದುಂಬಗ್ ಸಿರಿ ಬಳಗೊನು ಸೇರ್ದ್ ಸಿರಿ ಬಳಗೊನು ಸೇರಿಯೊಲು. ಸೊನ್ನೆಲ ಬೊಕ ಆಲ್ ಮಾಯ ಮಲ್ತಿನ ಮೆಗ್ದಿ ಗಿಂಡೆಲಾ ದುಂಬಗ್ ಸಿರಿ ಬಳಗ ಸೇರುವೆರ್. ಸೊನ್ನೆನ ಜೋಕುಲಾಯಿನ ಅಬ್ಬಗ ದಾರಗೆರ್ ದುರಂತ ದ ಅಪಮೃತ್ಯುಡು ಸೈತ್ದ್ ಅಕುಲು ಸಿರಿ ಬಳಗೊನು ಸೇರುವೆರ್. ಪದ್ನಾಲನೇ ಶತಮಾನದ ಕಾಲಮಾನೊಡು ನಂದಳಿಕೆ ದೈವಗಳು ಪನ್ಪಿನ ಉಲ್ಲೇಖ ಶಾಸನಡ್ ನಮ ನಮಕ್ ತಿಕ್ಕುಂಡು. ಐಡ್ದ್ ಬಾರೀ ಪಿರಾವುಡ್ದೇ ಪಂಡ ಸುಮಾರ್ ಪತ್ತ್ ಪದಿರಾಡನೇ ಶತಮಾನೊಡೆ ಸಿರಿ ದೈವೊಲು ದೈವತ್ವೊಗು ಸೇ ಏರ್ದುಪ್ಪು. ಸೊಲ್ಮೆಲು.